ನಮಸ್ಕಾರ ಕುಡ್ಲ. ನಮ್ಮ ತುಳುನಾಡು ಏತೇ ಟೆನ್ಷನ್ ಉಪ್ಪಡ ಅಂಡ ನಮ್ಮ ಇಲ್ಲದ ಫಂಕ್ಷನ್ ಮಾತ್ರ ಬಾರಿ ಲಾಯ್ಕ ಉಂಡು. ಐಟ್ಲ ಬಂಜಿ ಬಂಜಾರದೊಟ್ಟಿಗೆ ಕಜಿಪ್ ಮಾತ್ರ ಕೊಡಕ್ಕೆ ನೆಪ್ಪು. ಒಂದು ಮಾತ ತಿಕ್ಕೊಡ ನಮ್ಮ ಕಾಂಟ್ಯಾಕ್ಟ್ ಆಡುಪುನು ಬಾಲನನ್ನ catering, that is Sridevi catering, Pachanadi. Function the ಉಲೈ ಪೊಗ್ಗುನಗನೆ ಸಾಲಾದ ಬರೋನಿತ್ತನು. Pineapple juice, water melon juice, ಕಚ್ಚಾ ಮ್ಯಾಂಗೋ ಜ್ಯೂಸ್, ಮೂಜಿ ರೌಂಡ್ ಟೇಬಲ್ ಒಂಜಿ ಸಲಾಡ್ ಸೆಟ್ಟಿಂಗ್ ಬಂದಿತ್ತೇರಿ. ಒಂಜಿ ಇಂಡಿಯನ್ ಸಲಾಡ್, ಒಂಜಿ ರಷ್ಯನ್ ಸಲಾಡ್, ಕೂಡ ನಮ್ಮ ಮೋಸ್ಟ್ ಫೇವ್ರೇಟ್ ಬಚ್ಚಂಗೈಲ ತುಂಡು ಮಂದಿತ್ತೇರಿ. ನಾನ್ ವೆಜ್ ಪ್ಲೇಟ್ ಪತ್ತನಗನೆ ನಮ್ಮ ಪ್ಲೇಟ್ಗೆ ಬೂರ್ನಿ uttapam, baby kulcha, mutton rogan josh, chicken green masala, chicken pepper, chicken biryani, salad, ಅಂಜಲ್ fry. ಅಲ್ಪ ದುಂಬು ಕಾಯ್ತೊಂದಿಪ್ಪುನಗನೆ ಬಾಯಿ ನೀರು ಬರೋಂತಿತ್ತು. ಆಂಡ ನಮ್ಮ ಪ್ಲೇಟ್ಗೆ ಬೂರ್ನಾಗ ಆಹಾ, ಸ್ವರ್ಗ ಸುಖ. ಆಯ್ತು, ಒಟ್ಟಿಗೆ ಕೂಡ ಮನೊಲಿ ಬೀಜ ಪಲ್ಯ, ನುಪ್ಪು ಸಾರು, ತುಳುನಾಡದ ಮೋಸ್ಟ್ ಫೇವ್ರೇಟ್ ಗಂಜಿಲ ಇತ್ತು. ಆಯ್ತು, ಒಟ್ಟಿಗೆ ಎಟ್ಟಿದ ಬಡಿದ ಚಟ್ನಿ ಕೂಡ, ಮರವಾಯಿ ಸುಕ್ಕದೊಟ್ಟಿಗೆ ಒಂಜಿ ಗಂಜಿನ ಮುರ್ಕಾದ್ ಮುರ್ಕಾದ್ ತಿನ್ನಾಗ ಏತ್ ಜ್ವಾಲಿ. ನಾನ್ ವೆಜ್ ಈತ ಐಟಮ್ ಉಪ್ಪುನಾಗ ನಾನು ವೆಜ್ ದಕ್ಲೆ ಕಮ್ಮಿ ಮನ್ಪೇರ? ವೆಜ್ ಕೂಡ uttapam, baby kulcha, channa masala, paneer ghee roast, mushroom pepper, baby corn chilli, ಮೆಣಸ್ಕಾಯಿ, ವೆಜ್ ಬಿರಿಯಾನಿ, ಸಲಾಡ್, ಬಟಾಟದೊಂಜಿ ತವ ಫ್ರೈ ಇತ್ತಂದು, ಸೇಮ್ ಅಂಜಲೆ ಮಾರೆ. ಪುಲಿ ಕಜಿಪು, ನುಪ್ಪು ಸಾರು, ಕುಡ ಕೊಜಪು, ಐತೋಟಿಗೆ ನೂಡಲ್ಸ್. ಹಬ್ಬ, ಈತು ದಿಂದೆ ಬಂಜಿ ಬಂಜಾರ ಆದಿತ್ತನು. ಆಂಡ ಕುಡ ಈಮೆಕ್ ಬನ್ನಾಗ ಡೆಸರ್ಟ್ಸ್ ಮಾರೆ. ಅಲ್ಪ ಕೂಡ ಪಾಯಸ, ಹೋಳಿಗೆ, dry jamun, paneer jamun, jalebi, ice cream. And ಬಂಜಿ ಬಂಜಾರ ಅಂಡ್ ಬಂದು ಕಾರಡ್ ಬತ್ತು ಕುಲ್ಲಾರ ಪೋನಾಗ ಕುಡ ಎದುರುಡುಂಡು ಸ್ಪೆಷಲ್ ಪಾನ್ ಬೀಡ. ಐಟ್ಲ ಕುಡಂಜಿ ಬಾರಿ ಎಂಜಾಯ್ ಮಂದಿನ ಪಂಡ ಅವು ಫೈರ್ ಪಾನ್ ಬೀಡ ಮಾರೆ. ಏತ್ತು ಸೋಕಿ ಸೂಲೈ ಪೋಯಿನ ಗೊತ್ತೇ ಆಪುಜಿ. ದೈವಡ ಕುಡ ಪಾಪ್ಕಾರ್ನ್, ಕುಡ ಜಲ್ಜಿರ ಸೋಡಾ, ಲಾಸ್ಟ್ ಗೊಂಜಿ ನೀರ್ದ ಬಾಟ್ಲಿ ಬತ್ತೊಂದು ಸೀದಾ ಬತ್ತೆ. ಕುಡಲ ಇಂಕ್ ಭಾರಿ ಖುಷಿ ಆಯ್ನಿ ಮುಕುಲ್ನ ಆ ಒಂಜಿ ಕೌಂಟರ್ ಸೆಟ್ಟಿಂಗ್ ಏತ್ ಪಲ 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 ಒಂದು ಮೆನ್ಕೊಂದಿತ್ತಿನಿ. ಐಟ್ಲ ಕೂಡ ಬಲಸುನ ಜವನೇರಿ ಆ ಒಂಜಿ ಡ್ರೆಸ್ ಪಾಡ್ದಿತ್ತಿರ, ಅವೇನು ಮದ್ಮೆಗ್ಲ ಪಾಡೊಂದು ಪೋಲಿ ಆತು ಪೊರ್ಲಿತ್ತು. ಕೂಡ ಒಂಜಿ ಪೊಂಜೋಲು ಒಂಜಿ ಸೀರೆ ಮಾತ ತುತ್ತುದು ಏತು ಶೋಕಿ. ಈತ ಬಗೆತ ಐಟಮ್ ತಿನ್ನಗನ್ನೇ ಬಂಜಿ ಬಂಜಾರ ಆತನ. ಅಂಡ ನೆತ್ತ ಸೀಕ್ರೆಟ್ ದಾತಂದು ಇಂಕ್ಲು ನಾಡೊಂದು ಪೋನಾಗ ಎಂಕ್ಲೆ ಗೊತ್ತಾಯಿನಿ. ಮೊಕಲ್ನ ಒವೇ ಫುಡ್ ರೆಡಿ ಆಪಿನವು ಕನಕಡ್. ನಮ್ಮ ಇಲ್ಲದ ಬರ್ತ್ಡೇ ಇಪ್ಪಾಡು, ಮದ್ರಿಂಗ್ ಇಪ್ಪಾಡು, ಮದ್ಮೆ ಇಪ್ಪಾಡು, ತಮ್ಮನ ಉಪ್ಪಾಡು, ಬಯಕೆ ಇಪ್ಪಾಡು, ದಾದಲ ಉಪ್ಪಾಡು. ಆಂಡ ನಮ್ಮ ಫಂಕ್ಷನ್ ಎಡ್ಡೆ ಆವಡಂಡ, ಬತ್ತಿನ ಜನಕ್ಕಲೆ ಖುಷಿ ಆವಡಂಡ, ನಮ್ಮ do contact Sridevi caterers, Pachanadi. ಒಂದು ಬಾಲಣ್ಣನ ಕ್ಯಾಟರಿಂಗ್.